ಸೊ 3, 2, 1 ಸ್ಟಾರ್ಟ್. ಕಂಟ್ರೀಸ್ ತಾನೆ? ಕಂಟ್ರೀಸ್ ಸೊಲ್ಮೇಲೆ ತುಳುವೇರೆ ಮಿಸ್ಟರ್ ಅಂಡ್ ಮಿಸ್ಸಸ್ ತುಳುವ ಮಾತರೆಲ್ಲ ಮೋಕೆಡೆ ಎತ್ತ ಒಂದಲ್ಲ. ಸೊ ನಿಕುಲ್ ಪೊತ್ತದಿತ್ತಾರಡ ಎಂಕುಲು ಬೆದ್ರದಕ್ಕಲು ಸೊ ದುಬೈ ಎಂಕುಲು ತುಳು ವಿಡಿಯೋಸ್ ಮಲ್ಪ ಸೊ ಅಂಚೆ ದಿಪ್ಪ ನಂಗೆ ಎಂಕ್ಲೆ ಕಂಟಿನ್ಯೂಷನ್ ಚಾಲೆಂಜಸ್ ತಗೊಂಡು ಸೊ ಆ ಚಾಲೆಂಜಸ್ ಇನಿ ಫಸ್ಟ್ನೇ ದಿನ ದಾದ ವಿಷಯ ಪಂಡ ಇನಿ ಎನ್ನ ಹಸ್ಬೆಂಡ್ ನ ವಿಷಯ ಎನ್ನ ಟಾಸ್ಕ್ ಯಾಪಡು ಬಟ್ ಎಂಕುಲು ಸ್ಮಾಲ್ ಎಂಕ್ ಚೇಂಜಸ್ ಪಂತದಿಲ್ಲ ಇನಿ ದಾದ ಪನ್ನಾಗ ಇನ್ನು ಎಂಕುಲು ಸೇ ಎನಿಥಿಂಗ್ ಬಂದು ಟಾಸ್ಕ್ ಪಂತದಿಲ್ಲ ನಿಕುಲು ಅವೇನು ದಾದ ಪಂದು ಕೇಂಡಾರಡ ಸೊ ಸೇ ಎನಿಥಿಂಗ್ ಪನ್ನಾಗ ಇದೊಂದು ಕ್ಯಾಟಗರಿ ಒಂದು ಫಾರ್ ಎಕ್ಸಾಂಪಲ್ ಫುಡ್ ಬನ್ಪೆ ಸೊ ಫುಡ್ಡು ಎಗ್ ಆಮ್ಲೆಟ್ ಯಾನೋ ಬಿರಿಯಾನಿ ಅಂಚ ಪನಂದ್ಪೋಡು ಉದ್ದ ಪನಂದ್ಪೋಡು ಬಟ್ ಪನಂದ್ಪೋನಾಗ ಒಲ್ಪ ನಮಕ್ ಅವು ಡಬಲ್ ಸತಿ ಪಂಡ್ರೆ ಬಲ್ಲಿ ಡಬಲ್ ಸತಿ ಪಂಡ ಔಟು ಬೊಕ ಹತ್ತಂಡ ಪನ್ನಾಗ ಉಯ್ಪರೆ ಬಲ್ಲಿ ಅಪಗ ಸ್ಟಕ್ ಅವರೆ ಬಲ್ಲಿ ಅಪಗ ಪನಂದ್ಪೋದು ಅವಡು ಅವೇ ಫ್ರೂಟ್ ಪನಂದ್ಪೋಡು ಅಂಚ ಸೊ ಈತೇತು ಅದು ಸಿಂಪಲ್ ಅದು ರೂಲ್ಸ್ ಆತೆ ರೂಲ್ಸ್ ಎಂಕುಲು ಒಂಜಿ 2-3 ಕ್ಯಾಟಗರಿ ಹೆಂಗ್ ಮಲ್ದ ಎಂಕುಲು ಸೊ ಆ ಕ್ಯಾಟಗರಿಡ್ ಎಂಕುಲು ಏನ ಪನ್ನುಳ್ಳಿ ಪಂಡ ಆ ಕ್ಯಾಟಗರಿ ದುಲ್ಲ ಎಡೆಪುರ ಪನ್ಪುರ ಮಾತ್ರ ಸೊ ಐಟಿ ಏನ ಪನ್ನುಳ್ಳಿ ಸೊ ಏರು ಸೋಪ್ ಡಾಕ್ಲೆ ಒಂಜಿ ಎಲ್ಲ ಡೇರಿ ಇಪ್ಪುಂಡು ಆ ಡೇರಿ ಫಿಲ್ ಮಾಡ್ಕೊಡು ಆ ಡೇರಿ ಏನ ಪನ್ನಾಗ ಇದಿನ ಬಂದುಡುಪ ಉಂದಿಪ್ಪುಂಡು ಗಮ್ಟೆಪನ್ ಬಾಯಿ ಪಾಡ್ರೆಪ್ಪುಂಡು ಸೊ ಮೂಜಿ ಗಮ್ಟೆಪು ಏರ್ನ ಬಾಯಿಗೆ ಬೂರುಂಡು ಅಕ್ಕಲು ಸೋತಿರ ಬಂದರ್ಥ ಸೊ ಅಂಚೆ ದಿಪ್ಪನಾಗ ಎಂಗ್ಲಂತೂ ಅಟ್ರಾಸ್ ಎಕ್ಸಾಕ್ಟ್ ಅದು ಲೈನ್ ಮಲ್ಪರುತ್ತೆ ದೇಪಣ್ಣ ಯಾನ ಸೇ ಎನಿಥಿಂಗ್ ಮಲ್ಪನೆ ಖಾಲಿ ಯೂಟ್ಯೂಬ್ ತೂದಿತ್ತೀನಿ ಬಟ್ ಇಂಚೆ ಮಲ್ತಿ ಜೋಲ್ಪ ಎಂಕುಲು ಸೊ ಇನ್ನು ಫಸ್ಟ್ ಏನು ಮಲ್ತೊಂದಿಲ್ಲ ಅಲ್ಲಿ ಈ ಮಲ್ದನ ಸೇ ಎನಿಥಿಂಗ್ ಅನ್ನ ಟಾಸ್ಕ್ನ ಇಜ್ಜಿ ಅಲ್ಲ ಚಾಲೆಂಜ್ ಮಲ್ತ ಜಲವು ಸೊ ಅಲ್ಲ ಫಸ್ಟ್ ಯಾನ ಫಸ್ಟ್ ಸೊ ಏರ್ ಮಾತಾವ ಎನಿಥಿಂಗ್ ಚಾಲೆಂಜ್ ಎಕ್ಸಿಕ್ಯೂಟ್ ಮಾಡ್ತಾರ ಹತ್ತನ ಮಲ್ತಾರ ಅವನಿಗೆ ಕಮೆಂಟ್ ಮಾಡಲಿ ನಿಂಗೆ ಲೆಂಜ್ ಎಂಗ್ಲ ಎಕ್ಸ್ಪೀರಿಯನ್ಸ್ ಇತ್ತು ಅಂತ ಬಂದೈತೆ ಎಂಕ್ಲಿ ಹೋದರೆ ಮತ್ತೆ ಮಸ್ತ್ ಎಕ್ಸೈಟ್ ಅವನ ಅವನು ಸೊ ಈ ತಿಂಗಳು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಜಾಸ್ತಿ ಡಿಲೇ ಮಲ್ಪಂದೆ ಸೊ ಫಸ್ಟ್ ಅಲ್ಡನಕ್ಕೆ ಹಿಂಗೆ ಫಸ್ಟ್ ಚೂಸ್ ಮಲ್ಪೋಲ್ ಬಂದು ಟೇಪ್ ಹಂಚ್ಪಾಡು ಹಾಂ ಸೋತಿನಕ್ಲಿಗೆ ಒಂಜಿ ಟೇಪ್ ಕವರ್ ಹಾಕೊಂಡು ದಯಪಣ್ಣಾಗ ಅವು ಒಂದೊಂದು ಪಾಯಿಂಟ್ ಅಪೋಸಿಟ್ ದ ವಿನ್ ಆಯ್ತು ಅಂದ ಅರ್ಥ ಸೋಲುದಾದರೇನು ಗೆಲುವಾದರೇನು ಎಕ್ಸಾಕ್ಟ್ಲಿ ಸೊ ಅಂಚದು ಎಂಜಾಯ್ ಟಾಸ್ಕ್ ಇಪ್ಪನ ಚಾಲೆಂಜ್ ಇಪ್ಪನ ಎಂಜಾಯ್ ಸೊ ನಮ್ಮಲ್ಲ ಎಂಜಾಯ್ ಮಂತನೋ ನಿಕ್ಲೆಲ್ಲ ಎಂಜಾಯ್ ಮಂತೋನ್ ಸೊ ನಿಕ್ಕಲು ಎಂಜಾಯ್ ಮಲ್ಪಲಿ ಆ್ಯಂಡ್ ನಿಕ್ಕಲ್ಲ ಇಂಚೆ ಚಿನ್ನ ಚಾಲೆಂಜಸ್ ಪೂರ ನಿಕ್ಕಲ ಗ್ರೂಪ್ ಪೂರ ನಿಕ್ಕಲು ಗೆಟ್ ಟುಗೆದರ್ ಅನ್ನಂಗೆ ಮಲ್ಪೊಲಿ ಸೊ ಇದು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಓ ಕ್ಯಾಟಗರಿ ಇದೆ ಫಸ್ಟ್ ಇದ ಫಸ್ಟ್ ಫುಡ್ ಓಕೆ ಸೊ ಫಸ್ಟ್ ಫುಡ್ ತಾನೆ ಅವು ಅಲ್ಲೇ ಗೊತ್ತು ಆಬ್ವಿಯಸ್ಲಿ ಫುಡ್ ಧರ್ಮ ದಂಕಲೆ ಏರ್ಸಿದ ಕೈ ಸೊ ತೂಕ ಏನು ಟ್ರೈ ಮಾಡ್ಬೇಕು ಅಲ್ಲ ಬೀಟ್ ಮಾಡ್ತಾರೆ 3, 2, 1 ಮಸಾಲ ದೋಸೆ ಬಿರಿಯಾನಿ ಚಪಾತಿ ಎಗ್ ರೈಸ್ ಪುಂಡಿ ಪುಲಾವ್ ಇಡ್ಲಿ ನೀರು ದೋಸೆ ವಡೆ ಫುಡ್ ಆಯ್ತು ಬಾರಿ ಫಸ್ಟ್ ಕ್ಯಾಂಡದ ಅವು ಈತು ಫುಲ್ ಪ್ರೆಷರ್ ಆಗಿತ್ತು ನಂಗೆ ಪೂರ ಮೈ ಪೂರ ಕನ್ಫ್ಯೂಸ್ ಆಡೋರು ಅನಿ ಪುದರ್ ಬರ್ತಾ ಒಂದಿತ್ತು ಎಂಕ್ಲು ರೆಡೇ ಜನ ಆಕ್ಚುಲಿ ಮಸ್ತ್ ಜನ ಗೆಟ್ ಟುಗೆದರ್ ಅಣ್ಣ ಒಂದು ಆಕ್ಚುಲಿ ಎಂಜಾಯ್ ಹಾಕೊಂಡು ಆಕ್ಚುಲಿ ಏರ್ ಪುರಾನ್ಸ್ ಗೆಟ್ ಟುಗೆದರ್ ಹಾಕೊಂಡು ಅಕ್ಲೆಗೆ ಒಂದೊಂಜಿ ಎಡ್ಡೆ ಸಜೆಷನ್ ಪನ್ನಲಿ ತುಲಗೆ ರಫ ತುಲಗೆ ಅಲ್ಲ ಇತ್ಯಾವತ ಬಾಯಿಗತೆ ಬಾಯಿಗ ಮುಚ್ಚಿದಂತೆ ಆತಾಡೋದು ಹಿಂಗ ಗಡ್ಡೆ ಉಂಡು ಮಾರೆ ಒಡೆ ಗಂಟು ಪದರಾಪುಣ ಅದರಾಡ ಓಕೆ ಅಚ್ಚ ಗಡ್ಡೆ ತಿನ್ನೋದು ಬದುಕಿಯ ಹಾಂ ಓಕೆ ನೆಕ್ಸ್ಟ್ ಕ್ಯಾಟಗರಿ ಬಾಡಿ ಪಾರ್ಟ್ ಓಕೆ 3, 2, 1 ಸ್ಟಾರ್ಟ್ ಕಿವಿ ತರೆ ಕಣ್ಣು ಮೂಗು ಕಣರೆಪ್ಪೆ ಬಾಯಿ ಕಾರು ಚರ್ಮ ಕೈ ಮುಂಗೈ ಈ ಕೈ ಬಂದಾಂಡು ಈ ಕೈ ಮುಂಗೈ ಬಂತೀನಿ ಓಕೆ ಯಾ ಹ್ಯಾಪಿ ತಿಲೆ ಪತ್ತನೆ ದುಲೆ ಹ್ಯಾಪಿ ಆಂಡ್ ಅನ್ಸಪುರ ಪತ್ತದ ಜಾನ್ಸ್ ಪತ್ತದ ಅಂಚನೆ ಅವ್ವಾ ಏನಿನ್ ಸಾನ್ಪೆ ಓಕೆ ಒಂದು ಜಾಸ್ತಿ ಅಂಟಿಜ್ಜಿ ಮಾತ್ರ ವಿಷಯ ಆಯ್ತು ಒಂದು ಜಾಸ್ತಿ ಅಂಟಿಜ್ಜಿ ಆ್ಯಕ್ಚುಲಿ ಒಂದು ಪರತ ದಿಪ್ಪಡ ನಿಂಗೆ ಡೌಟು ಓನರ್ ಇದು ಪಾತಿರೋಚ ಆರಾಮ್ಸೆ ಓಕೆ ಸೊ ಓಕೆ ಹಿಂಗೆ ರೆಡ್ ఉందాండ్ దానితో లాస్ట్ దా సో అంచెదిತ್ತೆ ಮೂರನೇ ಕ್ಯಾಟಗರಿ ಮೂರನೇ ಕ್ಯಾಟಗರಿ ಕಂಟ್ರಿ ಓಕೆ ಇದು ಮೂರನೇ ಕ್ಯಾಟಗರಿ ಕಂಟ್ರಿ ಫಸ್ಟ್ ಆನೆ ಬಂದರ ಲೂಸರ್ ಆಲೆ ಆಲೆ ಫೋನ್ ಪಡಿತ್ತೆ ಸ್ಟಾಪ್ ಮಾಡ್ತಾರೆ
ಓಕೆ ದೇವರೇ ಕಾಪಾಡಲಿ ನಾನು ಐತೆ ಮೂರನೇ ದೇವರ ಮಿತ್ತು ಪೂರ್ಣ ಹಾಕಲು ಸೋತೆರಂತ ಟೋಟಲಿ. ಸೊ 3, 2, 1. ಇಂಡಿಯಾ, ನೈಜೀರಿಯಾ, ಪಾಕಿಸ್ತಾನ, ಹಾಲೆಂಡ್, UAE, ನ್ಯೂಜಿಲ್ಯಾಂಡ್, ESE, ಏನ USEG ആണ് ഫോൺ റഫ്റ്റഡ് USE വന്നിനി കഥ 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 ರೊಟ್ಟ ತಿಂತಲ್ಲ ಅಲ್ಲಿ ರೊಟ್ಟ ತಿಂಡಿ ಅವು ರೊಟ್ಟ ಓಡಿ ರೊಟ್ಟುಡು ಬಾರಿ ಚಾಲ ಹೆಂಗ್ ESP ಬಂದ್ಲೆ ಅದಿದ್ದೀನಿ ಫಸ್ಟಿಗೆ. ಸೊ ಬಡದೆ ಅట్లా ಜಾಸ್ತಿ ಇಲ್ಲ ಪಾತ್ರ ಇರ್ತಾರೆ ಒಂದು ಟಾಸ್ಕ್ ಮಲ್ಪಲೆ ದಾಯ ಪನ್ನಾಗ ವೆರಿ ಸಿಂಪಲ್ ಸಂಜೆ ಇಂಚ ಮಾಡ್ತದ್ದು ಇಂಚ ಬಾರ್ದು ಬಿಡ್ಲಿ ಅಡೆಗ ಆಂಡ್ರಿ ಅಡೆ ಮುಗ್ಗಿ ಮಗ ಟೆನ್ಷನ್ ಇಜ್ಜಿ. ಓ ದೇವ. ಸೊ ಹೆಂಗ್ ಮಸ್ತ್ ಎಂಜಾಯ್ ಅಂತ ಆಕ್ಚುಲಿ ಗೊತ್ತು ಮಂಡೇಡ್ ಎಂಜಾಯ್ ಮಾಡ್ತಾರೋಡು ಮಾತಾಡೋಡು ಆಕ್ಚುಲಿ ಮಂಡೇಡ್ ಫೋನ್ ನಮಕ್ ಏನು ಪೂಜಲ್ಲ ದೇ ಮಂಡೇಡ್ ಐ ಮೀನ್ ಆನ್ಸರ್ ಪ್ರೇ ಪಡ್ ಬಟ್ ಪುನರಾಪುಜ ನಮಕ್ ಸೊ ನಾವು ಎಕ್ಸೈಟ್ಮೆಂಟ್ ಆದಿಪ್ಪುಂಡು ಅವೆ ಪ್ರೆಷರ್ ಲೆಪ್ಪುಂಡು. ಸೊ ಹೊರಾನೆ ಒಂಜಿ ಪೈಪ್ ಹೊರ ನೀರು ಹೊರ ನೆಂಚ ಅವನು ಪೂರ ಕೊಡ್ಲ ಅಂಚು ಅಂಚು ಫುಲ್ ಒಟ್ಟರೆ ಕನ್ಫ್ಯೂಸ್ ಆದ ಹೋದಾಪುಡು ಬಾಯ್ ವರ್ಡ್ಸೇ ಬರ್ಪುಜ ಹೋಗ ಆಕ್ಚುಲಿ ನಾನು ಗೊಬ್ಬಡು ಮಾರೆ ಮಾತಲ್ಲ ಒಟ್ಟುಗನ ಆಕ್ಚುಲಿ ಅವೆ ನಿಕ್ಲು ಆತೆ ನಿಕ್ಲು ಗೆಟ್ ಟುಗೆದರ್ ಪುರ ನಂಗೆ ಒಂದು ಪೂರ ಗೊಬ್ಬರು ನಿಕ್ಲು ಟಾಸ್ಕ್ ನಿಕ್ಲೆಗೆ ಒಂದು 5 days ಸ್ಪ್ರೆಡ್ ತಿಕ್ಕು ನಿಕ್ಲೆಗೆ. ಸೊ ಅಂಚೆ ದಿಪ್ಪ ನಂಗೆ ಐನೇ ತಿಂಗಳು ಟಾಸ್ಕ್ ಕ್ರೀಡೆಗೆ ಮುಕ್ತೊಂದಿಲ್ಲ ಎಂಜಾಯ್ ಮಸ್ತ್ ಎಂಜಾಯ್ ನಿಕ್ಲೆಗೆ ಎಂಚ ಅನ್ಕೊಂಡು ಕಮೆಂಟ್ ಮಾಡ್ಪ್ಲೆ ಅಂಚೆ ನಿಪ್ಪ ನಂಗೆ ಬೊಕ್ಕ ಎಂಕ್ಲೆಗೆ ವ್ಯೂವರ್ಸ್ ಅಡ್ಡೆ ಬರೋದುಂಡು ಒಂದು ಸೂಲೆಗೆ ಒಂದು ಆ್ಯಕ್ಚುಲಿ ಸ್ಕ್ರೀನ್ ಶಾಟ್ ಅನ್ನ ಸಬ್ಸ್ಕ್ರೈಬರ್ ಭಾರಿ ಕಮ್ಮಿ ಅಂತಂದಿಲ್ಲ ಅದು ನಿಕ್ಲು ನಿಕ್ಲೆ ಅಂದ ಜಾನ್ಪ್ಲೆ ಒಂಜಿ ಬಟನ್ ಹೊತ್ಲೆ ಬೊಕ್ಕದಕ್ಕ ಅಜ್ಜದಿಪ್ಪನಾಗ ಇನ್ನಿಕ್ಕೆ ಈತಿ ಎಂಕ್ಲೆನ. ಸೊ ದುಂಬಾಗ ಕುಡಂಜಿದ ನೆಕ್ಸ್ಟ್ ಬರೋದು ಟಾಸ್ಕ್ ಅವು ಅರೆ ನಾ ವಿಶ್ ಎನ್ನ ಟಾಸ್ಕ್ ತೂಕ ಎಂಚ ಹಾಕೊಂಡು ಬಂದೊಂದು. ಸೊ ಒಂದೇ ಎಂಕ್ಲೆ ಇಡೆಗೆ ಮುಕ್ತೊಂದಿಲ್ಲ ಮುತ್ತೊಂದಿಲ್ಲಗೆ. ಸೊ ನೆಕ್ಸ್ಟ್ ವಿಡಿಯೋ ನಿಕ್ಲಿಗೆ ಬರಡಂಡ್ ನೋಟಿಫಿಕೇಶನ್ ಬರಡಂಡ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ನಾವು ಅದಕ್ಕೆ వచ్చి ಅಂತೀನಿ ಬೆಲ್ ಐಕನ್ ಬೊಟ್ಟುಲೆ ಸರಿ ಬೊಟ್ಟುಡು ಅವಿನಟ್ ಅವ್ರು ಸೌಂಡ್ ಅವ್ರು ಬೊಟ್ಟಿನ ಅದನ್ನ ಕೂಡ ಬೊಟ್ಟು ಅವಿನ. ಸೊ ಮಾತೆಲ್ಲ ಹ್ಯಾಪಿ ಅದು ಖುಷಿ ಅದು ಎಂಜಾಯ್ ಉಂಟು ಲೈಫ್ನು. ಸೊ ಬಾಯ್ ಗುಡ್ ನೈಟ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.